Hi ಮತ್ತರಿಕ್ಲಾ hi ಪಂದು ಇಂಥ ವಿಡಿಯೋನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದ ಸಬ್ಸ್ಕ್ರೈಬ್ ಮಂಚಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚೊಂಚಿ ಲೈಕ್ಲ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇತ್ತದು ಸಪೋರ್ಟ್ಲ ಮಲ್ಪಲೆ ಏನಿತ್ತುಲೆ ಅನ್ನ ಕೂಡ ಒಂಜಿ ತಾರೈದ ಪೊಂಗು ಇತ್ತುಂಡು ಐಟ್ ಕೂಡ ಒಂಜಿ ಅನ್ನಿಕಲಿಗೆ ಅಪ್ಪದ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ ದಾಯಕ್ ಪಂಡ ಉಂದುಲ ಆ ಒಂಜಿ ರೆಸಿಪಿ ಬೇತನೆ ಇತ್ತು ನಾನು ದೋಸೆದ ಮಸ್ತ್ ಶೋಕ್ ಆದಿತ್ತು ಸಿನೆ ಅಪ್ಪನ ಒಂಚೂರು ಚೇಂಜ್ ಆದ್ ಮಲ್ತೊಂದುಲ್ಲೆ ಹೆಲ್ದಿ ಆದ್ ಮಲ್ತೊಂದುಲ್ಲೆ ಎಂಚ ಮಲ್ದೆ ಬಂದು ವಿಡಿಯೋನ ಕಂಟಿನ್ಯೂ ತುಲೆ ಆಯ್ನತ್ ವಿಡಿಯೋನ ಶೇರ್ಲ ಮಲ್ಪಲೆ ಸಪೋರ್ಟ್ಲ ಮಲ್ಪಲೆ ಬಂದು ಇಂಥ ವಿಡಿಯೋನ ಸ್ಟಾರ್ಟ್ ಮಲ್ಪುಗ. ಪೊಂಗುದ ಅಪ್ಪ ಮಲ್ಪರೆ ಉಂಡಿನಿ ಐಕ್ ಮೂಜಿ ಪೊಂಗುಗೆ ತೊಂದೆ ಒಂದೇನು ಫಸ್ಟ್ ಮೂರೊನ್ಗ ಮೂರ್ದು ರೆಡಿ ಮಲ್ತೆ ಅಂಚನೆ ನೆಕ್ ಏನು ಉರ್ದುದಲ್ಲ ಪಾಡೊಂದಿಜ್ಜತೆ ಒಂತೆ ಬಜ್ಜಿಲ್ ಪಾಡುವೆ ಒಂಜಿ ಅರ್ಧ ಪುಂಡಿದಾತ್ ಅವನಂತೆ ನೀರು ಪಾಡ್ದು ನನ್ನೆತ್ತು ಪಾಡೋಡು ಹಾಪುಂಡು ಅಂಚನೆ ಒಂಜಿ ಒಂಜರೆ ಗ್ಲಾಸ್ ದಾತ್ ಅರಿಗೆ ತೊಂದೇನ ಪಂಡ ಒಂಜರೆ ಪಾವುದಾತ್ ಅಳತಿಡು ಪನ್ಪಿನಂಡ ಅವನ್ ಪೂರ ಮಿಕ್ಸಿ ಜಾರ್ ಪಾಡುಂಡು ಒಂಚೂರು ಜೀರಿಗೆ ಪಾಡುಂಡೆ ಒಂತೆ ಉಪ್ಪು ಬೊಕ್ಕ ಒಂದು ಬಜ್ಜಿಲ್ನ ನೀರುಡು ಬುದುಲಾದ್ ಪಾಡ್ದೆ ಬುದುಲಾದ್ ಪಂಡ ನೀರು ಪಾಡ್ದು ಅಂಚನೆ ಪುಂಟು ಪಾಡೋಡು ಪೊಂಗು ಪೂರ ಪಾಡ್ದು ಅರಿ ಪಾಡ್ದು ಸಣ್ಣ ಆತಂತುಲೆ ಒಂಜಿ ತೂಪು ಗೆಪ್ಪುವೇನು ತೂಪು ಗೆತ್ತಿದ್ದು ಬಾಯಿ ಮುಚ್ಚಿ ತಿಂಡಂಡು ಒಟ್ಟು ಕಡೆದೈತೆ ಅಂಚದ ಉರ್ಗೋಡು ಜಾಸ್ತಿ ಬಂದು ಅಲ್ಲಿ ಇಜ್ಜಿ ಮುಂದನಿ ಕಾಂಡ ಒಂಜಿ ಗಾಜರು ಒಂಜಿ ಕ್ಯಾಪ್ಸಿಕಮ್ ಪಂಡ ಶಿಮ್ಲಾ ಮಿರ್ಚಿ ಆಯ್ಟಿಡ್ಬೇಕು ಒಂಜಿ ನೀರುಳ್ಳಿನ ಕಟ್ ಮಲ್ತಿದ್ದೆ ತೊಂದೇನು ಅಪ್ಪ ಹೆಲ್ದಿ ಆದ ರುಚಿಯಾದ ಬರೋಡತೆ ತುಲೆ ಬಂದಲ್ಲ ಆಯ್ಕೆ ಉರ್ಗುದು ರೆಡಿ ಆತಂಡು ಇತ್ತೆ ಉರ್ಗುದಿನ ಬಂದ ರೆಡಿ ಆತಿನಿಕ್ ಒಂದೇನು ಕಟ್ ಮಲ್ತಿತ್ತಿನ ವೆಜಿಟೇಬಲ್ ಪಾಡುವೆ ನೆತ್ತ ಬದಲಿಗೆ ಓ ವೆಜಿಟೇಬಲ್ ನಿಗಲ್ಡು ಉಂಡವೇನು ಪಾಡೊಲಿ ಕೆಲವು ಜೋಕುಲ್ ತುಲೆ ವೆಜಿಟೇಬಲ್ ತಿನ್ಪು ಜೋಕುಲತ್ ಮಲ್ಲಗುಲ್ಲ ತಿನ್ಪುಜೆರ್ ಅಂಡ್ ಎಂಕ್ ವೆಜಿಟೇಬಲ್ ಇಷ್ಟನೇ ಯಾನ್ ತಿನ್ಪೆ ಎನ್ನ ಪನ್ಪಿನ then ಕೆಲವರು ಇಷ್ಟ ಇಪ್ಪುಜತೆ ಅಗ್ಗುಲ್ಲ ಇಂಚ ತಿನಂದಿನ ಕಲಿಗೆ ಇಂಚವರ ರೆಸಿಪಿ ವೇಟ್ ಅಂಡಲ ಮಲ್ತು ತೋಜಲ್ಲಿ ನಿಗಲಿ ತಿನ್ರೆ ಕೊರ್ಲಿ ಮಸ್ತ್ ಎಡ್ಡೆಡ್ ತಿನ್ಪಿರ ಬೊಕ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಆಪುಂಡು ಅಂಚನೆ ಒಂದೇನು ಪೂರ ಮಿಕ್ಸ್ ಮಲ್ತುಂಡೆವರ ಬಂದ ತುಲ್ಲೆಲ್ಲ ಆಯ್ಕೆ ಉರ್ಗುದು ರೆಡಿ ಆತಂಡು ನೆಡ್ ದುಂಬುದ ಎನ್ನ ದೋಸೆ ಮಲ್ತಿತ್ತೆ ಐತ ರೆಸಿಪಿಲ ತೂತು ಜರ ಅಂಡ ತೂಲೆ ಅಂಚನೆ ಉಂದುಲ ಮಸ್ತ್ ಶೋಕ್ ಆಪುಂಡು ಇತ್ತೆ ಒಂದು ಪೂರ ಮಿಕ್ಸ್ ಆಂಡತೆ ನೆಕ್ ಒಂಜಿ ಒಗ್ಗರಣೆ ಪಾಡ್ಗ ಬೊಕ್ಕಲ್ ಡಬಲ್ ಟೇಸ್ಟ್ ಬೋಡದ ಒಂಜಿ ಚಮಚದ ತಾರೆದ ಎಣ್ಣೆನು ಬೆಚ್ಚಗ್ ದೀತೆ ಎಣ್ಣೆ ಬೆಚ್ಚಾಯ್ನೆಕ್ ಇತ್ತೆನು ಸಾಸೆಮಿ ಪಾಡೋಣ ಫಸ್ಟ್ ಒಗ್ಗರಣೆ ಕೊಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಅಲ್ಲ ತಾರದೆಣ್ಣೆ ಪಾಡ್ನದೆ ತಾರದೆಣ್ಣೆ ಪಲ್ಲ ರುಚಿ ಇಪ್ಪುಂಡು ಇತ್ತೆ ಕಡಲೆಬೇಳೆ ಪಾಡುವೆ ಕಡಲೆಬೇಳೆ ಇಜ್ಜಿಂದಾಂಡ ಉರ್ದ ಬೇಳೆ ಪಾಡೊಲಿ ಒಂದು ರಡ್ಡೆಡ್ ಒಂಜಿ ಮಾತ್ರ ಬೋಡು ಅದಕ್ಕನೆ ಟೇಸ್ಟ್ ಶೋಕ್ ಆಪಿನಿ ಇದು ಉರ್ದ ಬೇಳೆ ಎಲ್ಲ ಪಾಡುವೆ ರಡ್ಡುಲ ಪಾಡುವೆ ನಿಕ್ಕಲ್ಡ ಇಜ್ಜಿಂದಾಂಡ ಒಂಜೊಂದು ಸ್ಕಿಪ್ ಮಲ್ಪೊಲಿ ರಡ್ಲ ಪಾಡ್ನ ಪಂಡ ಅಪ್ಪ ಕಾಯ್ದೈವ ಕೊಣದೆ ಐತೆ ಟೇಸ್ಟ್ ಲಾಯ್ಕಪ್ಪುಂಡು ಅಗ್ಗೆರೆ ತಿಕ್ಕನಾಗ. ಒಂದೇನು ಸ್ಲೋ ಫ್ಲೇಮ್ ದಿಲೆ ಗ್ಯಾಸ್ ಕರೆಂಟರೆ ಬಲ್ಲಿ ಚಿನ್ನ ಒಂತೆ ಬೇರ್ ಸೊಪ್ಪುಲ ಪಾಡುಂಡೇನು ಒಗ್ಗರಣೆ ಕಾಯ್ದು ರೆಡಿ ಅಂಬೈತುಂಡು ಗ್ಯಾಸ್ ಆಫ್ ಮಲ್ಪುಗ ಐಟ್ ಬೊಕ್ಕ ಗ್ಯಾಸ್ ಆಫ್ ಮಲ್ತಿ ಬೊಕ್ಕ ಒಂಜಿ ಸ್ಪೂನ್ ದಾತಿ ಅರ್ಧ ಸ್ಪೂನ್ ದಾದ ಖಾರ ಎಂಚ ಬೋಡು ಅಂಚ ನೆಕ್ ಖಾರದ ಪೊಡಿ ಪಾಡೊನ್ಲೆ ಮುಂಚಿದ ಪೊಡಿನ ಇತ್ತೆ ಒಂದು ಒಗ್ಗರಣೆನ ಮುಳ್ಳು ಬಂದ ರೆಡಿ ಮಲ್ತತೆ ವೆಜಿಟೇಬಲ್ ಪೂರ ಪಾಡ್ದು ಐಕ್ ಪಾಡೊಂದುಲ್ಲೇನು ಪಾಡ್ದು ಮಿಕ್ಸ್ ಮಲ್ಪುಗ ಹೊರ ಸರಿ ಇಟ್ಟು ಮಿಕ್ಸ್ ಮಲ್ತೊನ್ಗ ನಿಗಲ ಕಲ್ಲರ್ ಅಂತೆ ಮಂಜಲ್ ಮಂಜಲ್ ಬೋಡು ಚುರುಕ ಮಂಜಲ್ದ ಪೊಡಿಲ ಪಾಡೊಲಿ ನೆಕ್ ಏನ್ ಕಲರ್ ಬೊಡ್ಚಿ ಪಂದ್ ಪಾಡ್ದಿಜೆ ಜನ ಅಪ್ಪದ ಕಾವೊಲಿ ದೀತೆನ್ ಗ್ಯಾಸ್ಡ್ ಸ್ಲೋ ಫ್ಲೇಮ್ ದೀತೆ ಅಂಚೆ ಎಣ್ಣೆ ಪೂರ ಪಾಡುಂಡೆ ಅಪ್ಪ ಮೈಪುಗ ನೆಕ್ ಒಂದು ಹೆಲ್ದಿ ಅತ್ಲ ಇಪ್ಪುಂಡು ಬೊಕ್ಕ ಆತಿ ರುಚಿಲ ಇಪ್ಪುಂಡು ಹೊರ ಟ್ರೈ ಮಲ್ತದು ತುಲೆ ಮಸ್ತ್ ಬಜಿಲ್ ಪಾಡೊಡ್ಚಿ ಮಸ್ತ್ ಸಾಫ್ಟ್ ಆಪುಂಡು ಬೊಕ್ಕ ಮೆತ್ತೆ ಪಿನಿ ಪಾಡ್ರ ಪೊಡ್ಚಿ ದಾಲ ಬೊಡ್ಚಿ ಇದು ಅದೊಟ್ಟು ಕಾಯನ್ ಬಣ್ಣನೆ ಅಂಟನ್ ಮಲ್ತ್ ಪಾಡುವೆ ದಾಯಕ್ ಬಣ್ಣ ಕರೆಂಟುನ್ ಬೊಡ್ಚಿ ಪಂದ್ ಈ ಪಲ ಯಾನ್ ಫಸ್ಟ್ ಸರ್ತಿದವು ಕರೆಂಟ್ ದಿಪ್ಪುಂಡು ಗ್ಯಾಸ್ ಒಂಚೂರು ಫಾಸ್ಟ್ ದೀಪ ಬೆಚ್ಚಾಡ್ತಾ ಕಾವಲಿ ಬಂದು ಅಂಚ ಇನಿತ ಕರೆಂಟ್ ತಿಚ್ಚಿ ತುಲೆ ಚಿನ್ನ ಮಿಡಲ್ ಹೆಚ್ಚದನ್ನ ಅಪ್ಪಡು ಕರೆಂಟ್ ಉಂಡು ಫಾಸ್ಟ್ ಪಿನಿ ದಿಯಡ ಚದ ಒಂದೇನು ಟರ್ನ್ ಮಲ್ತು ಪಾಡಿಯೆ ಪೂರ ಸರಿ ಇಟ್ಟು ಕಾಯಿ ಡ್ರೆಡ್ ಮರಗಿಲ್ಲ ಕಾಯ್ದಾಯಿ ಬೊಕ್ಕಲೆ ಗೆತ್ತೇನು ಅಂಚನೆ ಸೆಕೆಂಡ್ ಟೈಮ್ ಕುಡೋರ ಪಾಡೊಂದುಲ್ಲೆ ನಿಕಲೆಗ್ ಚೂರು ನೆಯ್ಯಿ ಪಾಡ್ದು ತಿನ್ರೆ ಉಂಡು ನೆಯ್ಲ ಪಾಡೊಲಿ ಯಾನ್ ಎಣ್ಣೆ ಪಾಡ್ದು ಮಲ್ತೆ ಓ ಇಷ್ಟ ಆಪುಂಡು ಅವೇನು ಪಾಡೋಣ ನೆಯ್ಯಿ ಪಾಂಡ ಬೊಕ್ಕಲ ಒಂತೆ ರುಚಿ ಜಾಸ್ತಿ ಬರು ತುಲೆ ರಡ್ನೇ ಸರ್ತಿದಲ್ಲ ಕಾಯಿಂಡೆನ್ನ ಅಪ್ಪ ಪೂರ ಅಪ್ಪ ಮಲ್ತದಿ ತೆಗೆತುಂಡೆ ಒಂದು ಅಪ್ಪಗು ಚಟ್ನಿ ಬೋಡು ಪಂದಿಜ್ಜಿ ಇಂಚನೆ ತಿಂದ್ರೆ ಆಪುಂಡು. ಬಟ್ ನಮ್ಮ ಚೂರು ಖಾರ ಖಾರಲ ಪಾಡ್ದ ವೆಜಿಟೇಬಲ್ ಪೂರ ಪಾಡ್ದ ಅಂಡಲ ಟೊಮೆಟೊ ಕೆಚಪ್ ಇತ್ತಿನತ್ತೆ ಮೊರಣಿದ ರೆಸಿಪಿ ನಿಕ್ಕುಲು ತೂತು ಜರಂಡ ಅವೆನ್ನ ತುಲೆ ಹೋಮ್ ಟೊಮೆಟೊ ಕೆಚಪ್ ಎಂಚ ಮಲ್ಪುನು ಪಂದ್ ಅವು ಇತ್ತಿನೆಟ್ ಶ್ರದ್ಧ ಐಕ್ಲ ನೆಕ್ಲೆಡ್ಡೆ ಕಾಂಬಿನೇಷನ್ ಆಪುಂಡು ಬಂದು ಏನ್ ಅಪ್ಪಗು ಟೊಮೆಟೊ ಕೆಚಪ್ ದಿಟ್ಟು ತಿನ್ನೋ ಈಗ ರೆಡಿ ಮಲ್ತೆ. ಮಸ್ತ್ ಶೋಕ್ ಟೇಸ್ಟ್ ಆಪುಂಡು ಖಂಡಿತ ನಿಕ್ಕುಲು ಟ್ರೈ ಮಲ್ತದ್ದು ತೂಲೆ. ಬೊಕ್ಕ ನಮಕ್ ಒಂಜಿ ಡಿಫ್ರೆಂಟ್ ಡಿಫ್ರೆಂಟ್ ದಿನೋಲ ದೋಸೆ ಇಡ್ಲಿ ಮಲ್ತಂಡನೆ ಆಪುಜತೆ ಅಂಚ ಚೇಂಜಸ್ ಇಪ್ಪಡು. ಅಂಚ ಪನೊಂದು ಯಾನ್ ಇನಿತ ವಿಡಿಯೋ ನಿಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರಂದಾಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಪಂದ್ ಇನಿತ ವಿಡಿಯೋನು ಇಡೆಗೆ ಎಂಡ್ ಮಲ್ಪೆ. Okay bye.